ಒಂದು ಸಂತೋಷ ಅಂತ ಹೇಳಿದ್ರೆ ಇಡೀ ಊರಿನವರೆಲ್ಲ ಸೇರಿ ಮಾಡ್ತಾ ಇರುವಂತಹ ಈ ಭಜನಾ ಸಪ್ತಾಹದಲ್ಲಿ ಬಹುಶಃ ಮಕ್ಕಳು, ಯುವಕರು ಎಲ್ಲ ಸೇರಿ ನಮ್ಮ ದೇಶದ ಸಂಸ್ಕೃತಿ, ನಮ್ಮ ಭೂಮಿಯ ಸಂಸ್ಕಾರವನ್ನು ಎತ್ತಿ ಹಿಡಿಯುವಲ್ಲಿ ಇವತ್ತು ಯಶಸ್ವಿಯನ್ನು ಕಾಣ್ತಾ ಇದ್ದಾರೆ. ಆದ್ದರಿಂದಾಗಿ ಮುಂದಿನ ದಿನಗಳಲ್ಲಿ ಕೂಡ ಬರುವಂತಹ ಯುವ ಪೀಳಿಗೆ ಕೂಡ ಇದನ್ನು ಮುಂದುವರಿಸ್ಕೊಂಡು ಹೋಗಿ ಇಡೀ ಜನ ಸಮೂಹಕ್ಕೆ ಯಶಸ್ಸನ್ನು, ಆಯುರಾರೋಗ್ಯವನ್ನು, ಆಯುಷ್ಯವನ್ನು ಶ್ರೀ ಭಗವಂತನು ಕರುಣಿಸಲಿ ಅಂತ ಈ ಮೂಲಕ ಕೃಷ್ಣನಲ್ಲಿ ಬೇಡ್ಕೊಳ್ತಾ ಇದ್ದೇವೆ. ಬಾಲಕೃಷ್ಣ ಭಜನಾ ಮಂದಿರ ಕುಂಪಲ ಮೂಲ ನಡಪುನಂಚಿನ ಈ ಒಂಜಿ ಒಂಜಿ ವಾರದ ಭಜನಾ ಕಾರ್ಯಕ್ರಮಕ್ಕೆ ಒಂಜಿ ಶುಭ ಹಾರೈಸುವ ಒಂದು. ಒಂಜಿ ಇತ್ತದ ದಿನ ಒಂಜಿ ದಿನ ಭಜನೆ ಮನ್ಪೆರ್ನಿ ಬಾರಿ ಬಂಗಾದ ಬರ್ತುಡ್ಲ 7 ದಿನ ನಿರಂತರ ಅಖಂಡ ಭಜನೆ ಮಲ್ಪೊಂಡ ಮಲ್ಲ ಕೆಲಸ. ಬಾಲಕೃಷ್ಣ ಮಂದಿರದ ಮಾಂತೇರ್ನಲ್ಲ ಸತೀಶ್ ಅಣ್ಣೆ ಪಾಡಿ, ಪ್ರವೀಣೇರಿ, ಜಗ್ಗೇರಿ, ಹರಿಸೇರಿ ಮಾತೇರಲ್ಲ ಒಂಜಿ ಗಣೇಶೇರಿ ಮುಂದಾಲತ್ವಾಡಿ ಈ ಒಂಜಿ ಭಜನೆ ಪ್ರವೀಣ್ ಕುಂಪಾಲೇರಿ ಮಾತ ಅಕಲ್ನ ಒಂಜಿ ಮುಂದಾಲತ್ವಾಡಿ ನಡಪುನ ಒಂಜಿ ಭಜನೆ ಮಾತ ಭಕ್ತೇರಲ್ಲ ಮಸ್ತ್ ಜನ ಉಲ್ಲೇರಿ. ತೂನಾಗ ಬಾರಿ ಖುಷಿ ಆವೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನವು ಬಂಗದ ಕೆಲಸ. ಬಾರಿ ಪೊರ್ಲುಡು ಒಂಜಿ ಉತ್ಸಾಹ ಮಲ್ಪೇರಿ. ನನಲಾತ್ ಎಡ್ಡೆ ಆವಡು ಮುಲ್ಪ ನಡಪುನ ಪ್ರತಿಯೊಂಜಿ ಕಾರ್ಯಕ್ರಮ ಎಡ್ಡೆ ನಡಪಾಡು ಮಾತೆರೆಲ್ಲ ಎಡ್ಡೆ ಆವಡು ಬಂದು ಶುಭ ಒಂದು ಎನ್ನ ಪಾತ್ರ. ಬಾಲಕೃಷ್ಣ ಮಂದಿರದ ಒಂಜಿ ಅಖಂಡ ಭಾರತ ಅಖಂಡ ಭಜನಾ ಸಪ್ತಾಹ ಮಂತೊಂದುಲ್ಲೆರ್. ಎಡ್ಡೆ ಕೆಲಸ ಮಂತೊಂದುಲ್ಲೆರ್. ಒಟ್ಟು ನೂತ ಇರುವ ಭಜನಾ ತಂಡಲಿ ಅಖಂಡ ಭಜನಾ ಸಪ್ತಾಹ ಭಾಗವಹಿಸೊಂದುಂಡು. ಒಂಜಿ ಸಮಾಜನ ಜಾಗೃತಿ ಮನ್ಪುನಂಚಿನ ಕೆಲಸನ ಈ ಬಾಲಕೃಷ್ಣ ಮಂದಿರದ ಅಕುಲು ಮಂತೊಂದುಲ್ಲೆರ್. ಅಕ್ಲ್ನ ಈ ಒಂಜಿ ಸಮಾಜಮುಖಿ ಆಯಿನಂಚಿನ ಕೆಲಸಗ್ ಯಾನ್ ಅಕ್ಲೆಗ್ ಆರ್ಥಿಕ ಸ್ವಾಗತನ ಬಯಸೊಂದುಲ್ಲ. ನನ ದುಂಬುಗ್ಲ ಮೊಕ್ಲೆಗ ಒಂಜಿ ಭಜನಾ ಸಪ್ತಾಹ ಮನ್ಪುನಂಚಿನ ಶಕ್ತಿನ ದೇವೆರ್ ಕೊಡು ಬಂದು ಪನೊಂದೆನ್ನ ರಡ್ಡ್ ಪಾತೆರ ಮುಗಿತುಂಡು. ಬಾಲಕೃಷ್ಣ ಮಂದಿರ ವತಿಯಿರ್ದ್ ಅಖಂಡ ಭಜನಾ ಸಪ್ತಾಹ ಕೋಡೆ 27 ತಾರೀಕಿಗೆ ಆರಂಭ ಆಗ್ತದೆ. ಇನಿ ರಡ್ನೇ ದಿನತ ಬೊಲ್ಪುದ ಒಂಜಿ ಪೊರ್ತುಡು ಈ ಒಂಜಿ ಬೊಲ್ಪುದ ಪೊರ್ತುಡು ಬೊಲ್ಪು ಅರ್ಲಾವನಂಚಿನ ನಂದಾದೀಪ ಅರ್ಲಾವನಂಚಿನ ಒಂಜಿ ಎಡ್ಡೆ ಸಂಪ್ರದಾಯನ ಬಾಲಕೃಷ್ಣ ಮಂದಿರ ಈ ಒಂಜಿ ಅಖಂಡ ಭಜನಾ ಸಪ್ತಾಹದ ಸಂದರ್ಭಡ್ ಮಲ್ತೊಂದು ಬೈದನು. ಇಲ್ಲಿಟ್ ಇನಿತ ಈ ಒಂಜಿ ರಡ್ನೇ ದಿನತ ಬೊಲ್ಪು ಅರ್ಲಾವನಂಚಿನ ಸಂದರ್ಭಡ್ ಕಾಂಡದ ಪುಲ್ಯಕಾಂಡದ ಪೊರ್ತುಡು ಸೂರ್ಯ ಉದಿಪುನಂಚಿನ ಪೊರ್ತುಡು ಬೊಲ್ಪು ಅರ್ಲಾವನಂಚಿನ ಎಡ್ಡೆ ಒಂಜಿ ಏಲ್ಯ ಗಲಿಗೆಡ್ ಮಾನ್ಯ ಸಂಸದರಾಯನಂಚಿನ ಅವೆಲ್ಲ ಕಡೆ ಬಿಜೆಪಿದ ರಾಜ್ಯಾಧ್ಯಕ್ಷರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಬತ್ತದು ಈ ಒಂಜಿ ಬೊಲ್ಪುನ ಅಲ್ಲಾದ ನಂದಾದೀಪದ ಪ್ರಥಮ ಬೊಲ್ಪುನ ಅರ್ಲಾದ್ ಈ ಒಂಜಿ ರಡ್ಡನೇ ದಿನದ ಭಜನಾ ಉತ್ಸವಕ್ಕೆ ಚಾಲನೆ ಕೊಡ್ತೇವೆ. ಅರೆಗ್ ಬಾಲಕೃಷ್ಣ ಮಂದಿರದ ವತಿಯಿರ್ದ್ ಉಡಲ್ದಿಂಜಿ ಸೊಲ್ಮೆಲನ್ ಸಂದವೊಂದುಲ್ಲ. ಅಂಚನೆ ಕುಡ್ಲಾಡ್ ಭಾರತೀಯ ಜನತಾ ಪಕ್ಷಡ್ ವಿವಿಧ ಸ್ತರಟ್ ಕೆಲಸ ಮಲ್ದೊಂದು ಬತ್ತಿನಂಚಿನ ಅವೆಲ್ಲ ಕಡೆ ಧಾರ್ಮಿಕವಾದ ಕೆಲಸ ಬತ್ತೊಂದು ಬತ್ತಿನಂಚಿನ ಶ್ರೀಮತಿ ಅನಿಲ್ ರಾವ್ ದಂಪತಿನಕುಲು ಇನ್ನಿತ ಕಾರ್ಯಕ್ರಮ ಬತ್ತದು ಅಖಂಡ ಭಜನಾ ಸಪ್ತಾಹದ ಒಂಜಿ ನಂದಾದೀಪ ಅರ್ಲಾವನಂಚಿನ ಕಾರ್ಯಕ್ರಮಡ್ ಪಾಲ್ದೆತ್ತೊಂದರೆ ಅರೆಗ್ಲ ಈ ಒಂಜಿ ಬಾಲಕೃಷ್ಣ ಮಂದಿರದ ಪದವಾದ ಅರ್ನ ಅರೆಗ್ಲ ಶ್ರೀಮತಿಗಳ ಬಾಲಕೃಷ್ಣ ಮಂದಿರದ ಪರವಾದ ಉಡಲಿಂಜಿ ಸೊಲ್ಮೆ. ಎಂಕಲ ಆತ್ಮೀಯರಂಚಿನ ಉಮಾಮಹೇಶ್ವರಿ ಕ್ಷೇತ್ರದ ಸೇವಾ ಸಮಿತಿ ಅಧ್ಯಕ್ಷರಾನಂಚಿನ ಶ್ರೀ ದಿನೇಶ್ ರೈ ಕಲ್ಲಿಗೆ ದಂಪತಿನಕಲ ಇಂಥ ಕಾರ್ಯಕ್ರಮ ಬತ್ತದು ಬೋಲ್ಪಾರ್ಲಾದ ಕಾರ್ಯಕ್ರಮ ರಡ್ನೇ ದಿನ ಇಂಜಿ ನಂದಾದೀಪ ನರ್ಲಾವನಂಚಿನ ಶುಭ ಕಾರ್ಯಕ್ರಮಕ್ಕೆ ತಕ್ಲ ಹಸ್ತಡ್ ದಿವ್ಯ ಹಸ್ತಡ್ ಬೊಲ್ಪು ನರ್ಲಾದೇರು. ಅಕ್ಲೆಗಳ ಬಾಲಕೃಷ್ಣ ಮಂದಿರದ ಪರವಾದ ಉಡಲ್ದಿಂಜಿ ಸುಲ್ಮೇಲನ್ ಸಂದವೊಂದುಲ್ಲ. ಅಂಚನೆ ಎಂಕಲ್ನ ಮೆಸ್ಕಾಂದ ಜೆ ಇ ನಂಚಿನ ಹಿತೇಶ್ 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 ಉಲ್ಲ ಹಿತೇಶ್ ದಂಪತಿನಕುಲ ಬತ್ತದು ಇಂಥ ಕಾರ್ಯಕ್ರಮ ಬೋಲ್ಪಾರ್ಲಾದ ಈ ಕಾರ್ಯಕ್ರಮ ರಡ್ಡನೇ ದಿನದ ಕಾರ್ಯಕ್ರಮ ಶುಭ ಆರಂಭ ಕೊರ್ದೇರು. ಅಕ್ಲೆಗಳ ಬಾಲಕೃಷ್ಣ ಮಂದಿರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆಲನ್ ಸಂದವೊಂದುಲ್ಲ. ಅವೆಲ್ಲ ಕಲೆ ಎಲೆಕ್ಟ್ರಿಕಲ್ ಗುತ್ತಿಗೆದಾರರಾದ ಎಂಕಲ ಮಾತೆರ್ನಲ ಆತ್ಮೀಯರಾದ ಪುನಚನ ಶ್ರೀ ರಾಜೇಶ್ ಕೆರಬೈಲ್ ದಂಪತಿನಕುಲ ಬತ್ತದು ಇಂದ ರಡ್ನೇ ದಿನದ ಬೋಲ್ಪಾರ್ ಲಾಂಛನ ಲೇಸಿನ ಪಾಲ್ ದೆತ್ತೊಂದೇರು. ಅಕ್ಲೆಗಳ ಬಾಲಕೃಷ್ಣ ದೇವರ ಅನುಗ್ರಹ ಒಪ್ಪಾಡು ಪನ್ನೊಂದು ಬಾಲಕೃಷ್ಣ ಮಂದಿರದ ಪರವಾದ ಸೊಲ್ಮೆಲನ್ ಸಂದವೊಂದುಲ್ಲ. ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಅಧ್ಯಕ್ಷರಾಯನಂಚಿನ ಶ್ರೀ ಕಿಶೋರ್ ಕುಮಾರ್ ಕುಡ್ಲ ಮೇರ್ಲ ಬತ್ತದ ಈ ಕಾರ್ಯಕ್ರಮದ ಬತ್ತದ ಭಾಗವಹಿಸದು ಬೋಲ್ಪಾರ್ಲಾವನಂಚಿನ ಕಾರ್ಯಕ್ರಮ ಭಾಗವಹಿಸ್ತಾರೆ. ಅರೇಗಲ ಬಾಲಕೃಷ್ಣ ಮಂದಿರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲೆ. ಈ ಒಂಜಿ ವ್ಯವಸ್ಥೆದ ದಿಶೆಡ್ ಮಾತೆಟ್ಲ ನಮ್ಮ ಒಟ್ಟಿಗೆ ಎತ್ತಿನಂಚಿನ ಮಂದಿರದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸತೀಶ್ ಕುಂಬಾಲ ಮಾತ ಎಂಕಲ ಪದಾಧಿಕಾರನಕ್ಲೆಗ್ಲ ಭಕ್ತೇರ್ನಕ್ಲೆಗ್ಲ ಬರ್ಪುನಂಚಿನ ಭಜನಾ ತಂಡಲೆಗ್ಲ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲೆ ಸಂದ ಒಂದು ಬಾಲಕೃಷ್ಣ ದೇವರ ಮಾತೆರೆಗೆ ಅನುಗ್ರಹ ಪಡೆದು ಪ್ರಾರ್ಥನೆ ಮಂತದ್ದು. ನಿನ್ನನ್ನೇ ಕಾಡುವೆ. ಒಪ್ಪಿರಿ ಅವಲಕ್ಕಿಯ ರಂಗಯ್ಯ ನೀನ ಒಪ್ಪಿರಿ ತಾವಾಗೋಡಿಸೆ ಒಪ್ಪೆನು ನೀನಾಗೆ ಶ್ರೀ ಪುರಂದರ ವಿಠಲ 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 ಒಪ್ಪೆನು ನೀನಾಗೆ ಶ್ರೀ ಪುರಂದರ ವಿಠಲ ಒಪ್ಪೆನು ನೀನಾಗೆ ಶ್ರೀ ಪುರಂದರ ವಿಠಲ ರಪ್ಪಂತೆ ಕಾಯಬೇಕು ಹೇ ಸ್ವಾಮಿ ರಪ್ಪಂತೆ ಕಾಯಬೇಕು ಹೇ ಸ್ವಾಮಿ ನಾನೇನ ನಾನೇನ ಜಯ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಗೋಪಾಲ ರಾಧಾ ಲೋಲ ಗೋಪಾಲ ರಾಧಾ ಲೋಲ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಗೋಪಾಲ ರಾಧಾ ಲೋಲ ಗೋಪಾಲ ರಾಧಾ ಲೋಲ ಆನಂದ ಮೋಹನ ನಿರಂಜನ ಆನಂದ ಮೋಹನ ನಿರಂಜನ ಆನಂದ ಮೋಹನ ನಿರಂಜನ ಆನಂದ ಮೋಹನ ನಿರಂಜನ ವನಮಾಲಾ ಬೃಂದಾವನ ಮಾಲಾ ವನಮಾಲಾ ಬೃಂದಾವನ ಬಾಲ ವನಮಾಲಾ ಬೃಂದಾವನ ಮಾಲಾ ವನಮಾಲಾ ಬೃಂದಾವನ ಬಾಲ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಜಯ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಗೋಪಾಲ ರಾಧಾ ಲೋಲ ಗೋಪಾಲ ರಾಧಾ ಲೋಲ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಜಯ ಮುರಳಿ ಲೋಲ ಜಯ ಮುರಳಿ ಲೋಲ ನಂದಲಾಲ ಕೃಷ್ಣ ಗೋವಿಂದ ಗೋವಿಂದ ಗೋಪಾಲ ಕೃಷ್ಣ ಗೋವಿಂದ ಗೋವಿಂದ ಗೋಪಾಲ ಕೃಷ್ಣ ಗೋವಿಂದ ಗೋವಿಂದ ಗೋಪಾಲ ಕೃಷ್ಣ ಗೋವಿಂದ ಗೋವಿಂದ ಗೋಪಾಲ ಜಯ ಮುರಳಿ ಮನೋಹರ ಅಸತೋ ಮಾ ಸದ್ಗಮಯ ಸೊಲ್ಮೆನ ಸಂದಾಯ್ತವಂತಲ್ವಾ ನಿಖಿಲ್ನ ಪುದರ ನಾಡೊರ್ಮೆ ಪದರಡು ಊರೊರ್ಮೆ ಮಿಂಚಡು ಕೊಂಟನಂಚಿನ ಪ್ರಾರ್ಥನೆ ನಮ್ಮವು ಶ್ರೀ ಸತ್ಯನಾರಾಯಣ ಭಜನಾ ಮಂದಿರ ಕೋಳಿಯೂರು ಪದವು ಮುಕ್ಳಿಗೆ ಶ್ರೀ ಬಾಲಕೃಷ್ಣ ಭಜನಾ ಮಂದಿರದ ವತಿಯಿಂದ ಅತ್ತಿ ಪಿರ್ತಡು ಇದು ಕೊಡುವ ಸ್ವಾಗತ ಸುಸ್ವಾಗತ. ಇದೀಗ ಭಜನಾ ಸಂಗೀತದಲ್ಲಿ ಶ್ರೀ ಸತ್ಯನಾರಾಯಣ ಭಜನಾ ಮಂದಿರ ಕೋಳಿಯೂರು ಪದವು ಸೇವೆ. ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಶಾಂಬನ ಪ್ರೀತಿ ಪುತ್ರನೇ, ಶರಣು ಶಾಂಬನ ಪ್ರೀತಿ ಪುತ್ರನೇ, ಶರಣು ಜನರಿಗೆ ಮಿತ್ರನೇ. ಆ ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಬೆನಕನೇ ಕನಕರೂಪಣೇ ಕಾಮಿನಿ ಸಂಗದೂರನೇ. ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ, ಗಂಗಣಪತಯೇ ನಮಃ, ಗಂಗಣಪತಯೇ ನಮಃ. ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ. ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ. ಏಕವಿಂಶತಿ ಪತ್ರ ಪೂಜಿತ ಅನೇಕ ವಿಘ್ನನಾಯಕ. ಏಕವಿಂಶತಿ ಪತ್ರ ಪೂಜಿತ ಅನೇಕ ವಿಘ್ನನಾಯಕ. ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗದೂರನೇ. ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ, ಗಂಗಣಪತಯೇ ನಮಃ, ಗಂಗಣಪತಯೇ ನಮಃ. ತುಂಡನೆ ಮಹಾಕಾಯನೇ ಭಕ್ತಕೋಟಿ ಪ್ರದೀಪನೇ. ವಕ್ರತುಂಡನೆ ಮಹಾಕಾಯನೇ ಭಕ್ತಕೋಟಿ ಪ್ರದೀಪನೇ. ರಕ್ತದರಹರ ಬ್ರಹ್ಮ ಪೂಜಿತ ರಕ್ತಾವಸ್ತ್ರಧಾರಣೆ. ರಕ್ತದರಹರ ಬ್ರಹ್ಮ ಪೂಜಿತ ರಕ್ತಾವಸ್ತ್ರಧಾರಣೆ. ಆ ಶರಣು ಬೆನಕನೇ ಶರಣು ಬೆನಕನೇ ಕನಕರೂಪನೇ ಕಾಮಿನಿ ಸಂಗರೂಪನೇ. ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ, ಓಂ ಗಂಗಣಪತಯೇ ನಮಃ. ಅಂಬರ ಪುರಹರ ಶಂಭ ತ್ರಿಯಂಬಕ ಶಂಬರಾರಿಪು ಗಂಭೀರ ಕರುಣಿ ಶಂಭೋ ಸ್ವಯಂಭೋ ಸಂಭವಾ ನಂಬಿರೆ ಕಾಯು ಜಂಬಾರಿ ಮೂಕ ಜಂಬಾರಿ ಮೂಕ. ಅಂಬರ ಪುರಹರ ಶಂಭ ತ್ರಿಯಂಬಕ ಶಂಬರಾರಿಪು ಗಂಭೀರ ಕರುಣಿ ಶಂಭೋ ಸ್ವಯಂಭೋ ಸಂಭವಾ ನಂಬಿದೆ ಕಾಯು ಜಂಬಾರಿ ಮೂಕ. दुरिताहरा वसिता भूषिता शरीरा करोधारा विषकण्ठ दुरिताहरा पशुपति मणिपाहरा पावनकार त्रिशूलाड मरुगदरा पशुपति मणिपाहरा पावनकार त्रिशूलाड मरुगदरा वसल नयन विकसिताम्बुजमुखा शशिधर मदर कद मद मर्दन वनगोलिपतामसव कलितु मानस कलिरञ्जन विगज पदवधु शम्भो स्वयम्भो सम्भवानं विवेकायु अंबरपुरहर शम्भकयम्बक शम्बरारे कुटुम्बीर करुणी शम्भो स्वयम्भो सम्भवानं विवेकायु संवारि संवारि रजता पर्वत निवासा।